ಮಾತ್ರೆಗಳ ಸೊಲ್ಮೆರು ಇನ್ನು ಕೆಲವರು ಶೇರ್ ಮಾರ್ಕೆಟ್ ಸುದ್ದಿನಕ್ಕೆ ಎಂದು ರಾತ್ರಿ ನಿದ್ರೆ ಬರಂದು ಜಪ್ಪರೆ ಸಾಧ್ಯ ಇಜ್ಜಿ ದಯಪಣ್ಣಂದ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡು ಅಂದು ಸುರುಕದ ನಿಕ್ಲಿ ಅಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಇನ್ನು ಶೇರ್ ಮಾರ್ಕೆಟ್ ಭಾರಿ ದಿನದ ಬೊಕ್ಕ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡು ದಯಪಣ್ಣಂದ ಭಾರತಡು ಕೊರೋನಾ ಜಾಸ್ತಿ ಆವೊಂದುಂಡು ಅಂಚಾದ ಲಾಕ್ಡೌನ್ ಆಪುನಂಚಿತ್ತಿನ ಸಾಧ್ಯತೆ ಇಪ್ಪುನೆಡ್ದು ಅವರ ಒಂದಿತ್ತ ಫುಲ್ಲು ಪರಿಣಾಮ ಶೇರ್ ಮಾರ್ಕೆಟ್ದ ಮಿತ್ತು ಬೂರ್ದುನು ಮಲ್ಲ ಮಲ್ಲ ಕಂಪನಿನಿ 5% 10% ತಿರ್ತು ಬೈದುಂಡು ತಿರ್ತು ಅಂಚಂದು ಏರು ಮಾತ ಲಾಂಗ್ ಟೈಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪೆರ ಅಕ್ಲೆಗ್ ಒಂದು ಕುಶಿತ ಸುದ್ದಿ ದಾಯ ಪಂಡಂದಾಂಡ ಅಕ್ಲೆಗ್ ಶೇರ್ ಖರೀದಿ ಮಲ್ಪಾರೆ ಇತ್ತೆ ಒಂಜಿ ಎಡ್ಡೆ ಅವಕಾಶ ಅಂಚನೆ ಏರು ಮಾತ ಶೇರ್ ಮಾರ್ಕೆಟ್ಗೆ ಫಸ್ಟ್ ಟೈಮ್ ಎಂಟ್ರಿ ಆವೊಂದುಲ್ಲೆರ್ ಅಕ್ಲೆಗ್ಲ ಒಂದೊಂಜಿ ಎಡ್ಡೆ ಅವಕಾಶ ಶೇರ್ ಮಾರ್ಕೆಟ್ ತಿರ್ತು ಬೂರೊಂದುಂಡು ನನಾತು ದಿನ ಕಾಪಾಡು ಏತ್ ತಿರ್ತು ಬೂರುಂಡು ಆತು 10% ಹತ್ತು ಅಜಿಪ್ಪ % ಶೇರ್ ಮಾರ್ಕೆಟ್ ತಿರ್ತು ಬುರಾಡು ತುಲೆ ಇನಿ ಪೂರ ನಿಕ್ಲೆಗೆ ಕೆಂಪು ತೋಜೊಂದುಂಡು ಇನಿ ಗ್ರೀನ್ ಇಜ್ಜಿ ಭಾರಿ ಸಮಯ ಹಿಡಿದು ಬೊಕ್ಕ ಗ್ರೀನ್ ಆಂಡ ಒಂಜಿ ವರ್ಷ ಆಂಡ್ ಆಲ್ಮೋಸ್ಟ್ ಕರಿನ ವರ್ಷಲ ಇಂಚನೆ ತಿರ್ತು ಪಂಡದ ತಿರ್ತು ಕಮ್ಮಿ ಹಿಡ್ದು ಕಮ್ಮಿ ಅಜಿಪ್ಪ % ಶೇರ್ ಮಾರ್ಕೆಟ್ ಬೂರ್ದಿತ್ತುಂಡು ಕೊರೋನಾ ಸ್ಟಾರ್ಟ್ ಆಪುನಂಚಿನ ಪೊರ್ತುಡು ಆಂಡ ಈನಿ ಖಾಲಿ 10% 5% ಬೂರ್ದುನು ಉಂದಲ ಆತು ಮಲ್ಲ ಒಂದು ಹತ್ತು ಸೊ ಆಂಡ ಎಲ್ಲೆಡ್ದು ಬೊಕ್ಕ ನನಾತು ಬೂರ್ನಂಚಿತ್ತಿನ ಚಾನ್ಸಸ್ ಉಂಡು ದಯಪಂಡ ಮಸ್ತ್ ಜನ ಸೇಲ್ ಮಲ್ಪುನಂಚಿನ ಪೋಡಿದು ಸೇಲ್ ಮಲ್ಪುನಂಚಿನ ಚಾನ್ಸಸ್ ತುಲೆ ಒಂಜಿ 4-5 ಕಂಪನಿ ಮಾತ್ರ ಗ್ರೀನ್ ಲೈಟೆಡ್ ಉಂಡು ಬೊಕ್ಕ ಇತ್ತಿನ ಪೂರ ಕಂಪನಿಲ ಬ್ಯಾಂಕ್ ಆದಿಪ್ಪು ಸೊ ಪ್ರತಿಯೊಂದು ಟಾಟಾ ದಕ್ಲಿನ ಆದಿಪ್ಪು ರಿಲಯನ್ಸ್ ಆದಿಪ್ಪು ಅದಾನಿ ಪೂರ ಕಂಪನಿಲ ಇನಿ ರೆಡ್ ಕಲರ್ಡ್ ಅಂಚಾದು ಇನಿ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡು ಒಂತೆ ಮಟ್ಟಡು ಪಂಡ 10% 20% 30% ತಿರ್ತು ಬರ್ಪುನ ಅವು ನಾರ್ಮಲ್ ದಯಪಂಡ ಶೇರ್ ಮಾರ್ಕೆಟ್ 1000% ಲಾಭ ಕೊರ್ಪುಂಡು 500% 400% ಲಾಭ ಕೊರ್ಪುಂಡು ಅಂಚಿಟ್ಟು ನಲ್ಪ ಒಂಜಿ 50% ತಿರ್ತು ಬೂರುಂಡಲ ದಾಲ ಪರಕೆ ಬೂರುಜಿ ಆಂಡ ನಮಕ್ಕಿತ್ತೆ ಈನ ಕಾಪಾಡು ಸುರೂಕು ಏರ್ ಮಾತ ಇನ್ವೆಸ್ಟ್ಮೆಂಟ್ ಮಲ್ಪೆರ ಅಕ್ಕಲು ಇತ್ತೆ ಶೇರ್ ಮಾರ್ಕೆಟ್ ಅಂಚಿ ತೂವೊಂದು ಇಪ್ಪೋಡು ದಯಪಂಡ ಏತ್ ಜನಕುಲು ಪೋಡಿವೆರ ಆತು ನಮ್ಮ ಶೇರ್ ಮಾರ್ಕೆಟ್ನು ಬೈ ಮಲ್ಪರೆ ತಯಾರಿಪ್ಪಡು ಬೈ ಮಲ್ಪರೆ ಅಂಚದು ಇತ್ತೆ ಕಾಸು ಜಮಾ ಮಲ್ತದು ನಮ್ಮ ದೃಷ್ಟಿ ಖಾಲಿ ಶೇರ್ ಮಾರ್ಕೆಟ್ ಅಂಚಿ ಇಪ್ಪಡು ಸೊ ಅಂಚಂದಂಡ ನಮ್ಮ ಆಯ್ನಾತು ಬೇಗ ಲಕ್ಷಾಧಿಪತಿ ಆಯ್ತು ಕೋಟ್ಯಾಧಿಪತಿ ಆರಾಮೋಡು ಆವಲಿ ಈ ನಮ್ಮನೆ ಕೆಂಪು ಲೈಟು ಪೊತ್ತುನಾತು ನಂಗೆ ಎಡ್ಡೆ ದಯಪಂಡ ನಮ್ಮ ಓರ ತಿರ್ತು ಬೂರಿ ಅಂದಂಡ ನಮ್ಮ ಅಲ್ಪನೆ ಇಪ್ಪುಜ ಕುಡೋರ ಲಕ್ಕುನ ಪ್ರಯತ್ನ ಮಲ್ಪ ಅಂಜನೆ ಕುಡೋರ ಲಕ್ಕನಾಗ ನಮ್ಮ ನನಾತು ಫವರ್ದೊಟ್ಟಿಗೆ ಲಕ್ ಬಾ ಇತ್ತೆ 1,000 ಶೇರ್ ಬತ್ತದ 500 ಬತ್ತ ಉಂತುಂದಾಂಡ ಖರೀದಿ ಮಲ್ಪಡು ದಯಪಂಡ 500 ಎರ್ದು ಮಿತ್ತು ಲಕ್ಕಡಂದ್ರೆ ಆ 1,000 ಹೊತ್ತು 1,500 ಪೋದು ಅಂತ ನಮ್ಮ ದುಡ್ಡು ತ್ರಿಬಲ್ ಮೂಂಜಿ ಪಟ್ಟು ಜಾಸ್ತಿ ಮಲ್ಪ ಸೊ ಅಂಚದು ಒಂದು ಮಸ್ತ್ ಜನಕ್ಕೆ ಬೇಜಾರದ ಸುದ್ದಿ ಇಂದಾಂಡ ಹೊಸತ್ ಇನ್ವೆಸ್ಟ್ಮೆಂಟ್ ಮಲ್ಪನಾಕ್ಲಿಕ್ಕೆ ಒಂದು ಕೂಸಿತ ಸುದ್ದಿ ಅಂಜನೆ ನಿಕ್ಲು ಫಸ್ಟ್ ಟೈಮ್ ವಿಸಿಟ್ ಮಲ್ತೊಂದುಲ್ಲರಿಂದ ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕುಡೊಂಜಿ ವೀಡಿಯೋದ ಒಟ್ಟಿಗೆ ಬೊಕ್ಕತಿಕ್ಕಾಗ ಅದು ಮುಟ್ಟ ಮಾತ್ರೆಗಳ ಉಡಲ್ದಿಂಜನ